Thank you bro. ವಿನ್ನ ಇರತ್ತಾ ನಾಚಿಕೆ ಬಿಜ ಈ ಬಗ್ಗೆ. Hi guys, welcome back to another vlog. ಇನಿ ನಮ್ಮ ಕೆಸರು ಗದ್ದೆ ಪೋಂದುಲ್ಲ ಒಲ್ ಉಗ್ಗೆಲ್ಬೇಟ ಉಗ್ಗೆಲ್ಬೆಟ್ಟು ಗಡಿದಲ್ಪ. ಗಾಡಿದಲ್ಪ ಕೆಸರು ಗದ್ದೆ ಪೋಂದುಲ್ಲ ಸನ್ನಿತ್ ನಗಲು. ರಡ್ಡೇರ್ಲು ಬೈದ, ರಡ್ಡೇರ್ಲು ಬರ್ರೆ ಬಾಕಿ ಇಲ್ಲ. ರಡ್ಡು ಜೇರ್ಲು ಬರ್ರೆ ಬಾಕಿ ಇಲ್ಲ. ಛೇ, ಏನಪ್ಪ ಗೊಬ್ಬುವನ ಹೆಜ್ಜೆ ಗೊತ್ತುಜ್ಜಿ ತೂವೇರೆಂದು ಬೈದಿನಿ. ಛೇ, ಲೊಬ್ಬ ಪಂಡ ಬೇತೆ ಗ್ರಾಮದ ನಮ್ಮ ಹಾವಂಜೆ ಗ್ರಾಮದ. Not allowed. ಹಾ, ಅಂಚ ಕಂಬಳ ಉಂಡೆ. ಕಂಬಳ ಎರು ಉಂಡು. ಎರು ಉಂಡು. ಕಂಬಳ ಕಂಡೋಡು ಒಂಜಿ ಸುತ್ತು ಪಾಡ್ದು ಉದಿಪನ ಮಲ್ದೇರೆ. ಸೊಲ್ಮೆಲೆ ಸೊಲ್ಮೆಲೆ ಸೊಲ್ಮೆಲೆ. ಕೇನಂದುಲ್ಲ. ಸೆಲ್ಫಿಗೆ. ಸೆಲ್ಫಿ ಎರ್ಲು ಪೋಂಡು ಒಂಜಿ ಸೈರೆ ಬುರ್ದಿನಿ ಏರು ಮೂಲುಂಡು. ರಡ್ಡೆರ್ಲು ಒಂಜಿ ಸೈರೆ ಬುರ್ದಿನಿ ಏರು ಎಲ್ಲ ಮದ್ಮೆ ಗೌಜಿ ಅವಡು ಸಂಪು ಬರ್ಪೆ. ಹಾ. ನಮ್ಮ ರಡ್ಡು ಏರ್ಲು ಬತ್ತ. ರೈಟ್ ಗೊತ್ತ, ಲೆಫ್ಟ್ ಗೊತ್ತ, ಬನ್ನಿ. ಡಿಫೆನ್ಸ್ ಯಾನ್ ಗುಬ್ಬೆ ಆಯ್ ಮಯೂರ್ಲೆ ಅಲ್ಲ ಡಿಫೆನ್ಸ್ ಆಡುವ. ಮೂಲ್ ಬರ್ನಗ ಸರ್ತಿ ಪಂಚಮಿ ದಂಚಿ ಪೋಡು. ರೋಡ್ ಬರೋದು. ಇಂಚಿ ಮಾರೆ, ಪಂಚಮಿ ಅಂಚಿ ಒಂಚಿ. ಮರ್ಕಮೆ ಕಡೆ ಬರ್ತಾನೆ ದುಷ್ಟ ಅವ ಲವರ್ ಬಾಯ್ ತುಲೆ ಶರಣಿ ಲೈವ್ ಅತ್ತಿ ವಿಡಿಯೋ. ಏ ಪಣಿಯ ಸನ್ನಿ ಸಲತ್ ಆಯ್ನ ಪುರ ಪಣ್. ಪಂಡ್ರೆ ಮಸ್ತ್ ಉಂಡು ಅಣ್ಣ ಬೊಟ್ಟು. ಮುಳ್ಳುಗುಡ್ಡೆ ಏನಾಗ್ತದೆ ಕೇನ್ ರಜತ. ಏನಲ್ತಿತ್ತೀನಿ ಮುಳ್ಳುಗುಡ್ಡೆ ಅಲ್ಲು ಪಾಡಿಗಾರ. ಮುಳ್ಳುಗುಡ್ಡೆ ಅದು ಏನಾಗ್ತದೆ? ಎಂಕಲ್ ಆಗುಮೆ ಪುರ ಅಂಜಿ ಡೇಪಿನ ಬೋರ್ಡ್ ತೋಜುಂಡು ಪಾಡಿಗಾರ ಮುಳ್ಳುಗುಡ್ಡೆ ಏನಂದ್ ಪುರ. ಏನಾಗ್ತದೆ ಮುಳ್ಳು? ಏನ್ ಅಲ್ತಿತ್ತೀನಿ? ಅದ್ದಿಲ್ಲ ಇಪ್ಪಡಿ ರೋಡ್ ಸೈಡ್ ಏನಾಗ್ತದೆ. ಅಣ್ಣೆ ಎಬ್ರಿದಿಲ್ಲ ಬೈದು. ಎವ್ರಿ ಹಿಡ್ದು ಬರ್ರೆಗೆ ಎಣ್ಣೆ ಜಿಲ್ಲಗೆ ಏನಿಗೆ? ಏನಕ್ಕೆ? ಗುಡ್ಡೆ ಏನುಂಡು ಅಂಚಿನ? ಏನುಂಡು ಮುಳ್ಳು ಕಂತೊಂದಿತ್ತಾನ? ಬೊಕ್ಕೊಲ್ಲಿತ್ತಿನ ಪಣಿ. ಹಾ, ಪನೋಡಿ ಅವು ಪಾಡ ಡಗ್ಲಗ್ ಪಾಡ ಮೇರ್. ಮುಳ್ಳುಗುಡ್ಡೆ ಏನುಂಡು? ಟಾಸ್ ಕಾಯಿನ್ ರಟ್ಟವ್. ಎಂಕಲ್ ಅವೇ ಮಾಡ್ತೀನಿ ಎಂಕಲ್ಲ. ಏರಿ ಯಾನ್ ಪಾಡುವೆ, ಉಂದೇನು ಪಾಡುವೆ ಉಂಟು. ನಿನ್ನ ಪೊಣ್ಣು ತೂವೋಡು ನಿನ್ನನ್ನು ಎದುರುಡು ತಮ್ಮನ ಹೇಳ್ದು ಪಾಡುವೆ. ಆ ಎಂಕಲ್ ಕೆಸರು ಗದ್ದೆ ಬುಡ್ದು ಮೂಲೊಂಚೂರು ಕ್ರಿಕೆಟ್ ಗೊಬ್ಬರ ಬತ್ತೀನಿ ಒಂತೆ ಟೈಮ್ ಇತ್ತು. ರೈಲ್ ಪೋಂದುಂಡು ಪಾಡ್ ಮರೆ. ಪ್ರಾಕ್ಟೀಸ್ ಇವಾಗೆಲ್ಲ. ನೂತದ ಬೋರ್ಡ್ ಐವತ್ತ ಬೋರ್ಡ್. ನಾ ಮೂಲ್ ಮಣಿ. ನೂತ್ತೈವತ್ತ ಬೋಂಡಿಯಾ? ರಡ್ಡು ನೂದೆದೊಂಜಿ ನೂತ್ತ ಐವತ್ತೊಂಜಿ ಉಂಟು. ಕುಡೋದು ಐವತ್ತು ಬಂದು. ಉಂಟಾ ಕುಂತುಗ ಏರಿಯಾ. ಸರಣಿ. ಬೆಟ್ಟದ ಪೂರ ಉಲೈ ಪಾಡುಂಡೆ ಪೂರ. ಈ ಎರಡು ತಂಡದ ಆಟಗಾರರು ಆದಷ್ಟು ಬೇಗ ತಮ್ಮ ತಂಡವನ್ನ ರೆಡಿ ಮಾಡಿ ಇಡಬೇಕಾಗಿ. ಪೋಯರ ಪುದರ್ ಕೊರ್ರೆ. ಹಾ. ಒಂಜಿ ಜೋಕುಲು ಇಪ್ಪನೆ. ಫುಲ್ ನಮ್ಮ ಮಿತ್ತೆ ಸಲಿ ಅಗ್ಗ ಜಗ್ಗಟ ಅಲ್ಲೂ ಸೋತೆ ನಂದು ಮೂಲ್ ಸೋಪುಜಿ ಗೊತ್ತಾಂಡ ಬಿಲ್ಲ ಸಂಗೊಡಾಣಿ. ಆಟ ಬೋರ್ಡ್ ಮನ್ಸಿಗೆ. ಹಾ, ಆಟ ಬೋರ್ಡು ನಿಂಬೆಗುಂಡು ಒಂಜಿ ನಾಲ್ ಬಾಲ್ ರಡ್ಡು ಬೋರ್ ಹಾಕರೆ. ನಾಲ್ ಬಾಲ್ ಹಾಕದೆ. ಒಲ್ಲ. ನಾಲ್ ಬಾಲ್. ಕೈ ಕಾಕುನ ಪುರ. ಹಾ. ಕೈ ಕಾಣಲ್ಲ ಪೋತು. ಎಂಚ ಎಂಚ ಎಂಚ? ಹಾ, ಆತೆ ಆತೆ ಅಲ್ಲ ರಡ್ಡು ಬೋರ್ ಆಮೆ ಒಂಜಿ ಒಟ್ಟು ಏತ್ ಬೋರ್ ಹಾಕಿ ಒಂಜಿ ಲೈ ಒಂಜಿ ಹಾಕಿದೆ. ಹಾ, ಆಯ್ನ ಎಂಕನ್ನ ಬೌಲರ್. ಕನೆಕ್ಟ್ ಆಗ್ತೀನಿ ಮಾರೆ ಪೋತು ಜನ ಬೇಜಾರ. ಹ್ಮ್. ಬೇಡ ಬ್ಯಾವರ್ತಿ ಕನೆಕ್ಟ್. ಹಾ, ಪುರಿ ಸುಶಾಂತರೇ ಅಲೆ ಬರ್ಲಿ. ಏನು ಫೋನ್ ಮಂದಿರ ಅಂದಿ ಈಗ ಎರಡು ಮಂದಿ ಕೊರ್ಲೆ ಜವಣಿರಲ್ಲ ಒಲ್ಲೆ ಅಯ್ಯಲ್ಲಿ ಮರ್ಲಿ ಪೈ ಹೊಸನಲ್ಲಿ ಬಡವ್ ಬತ್ತೇರಿ ಆಗಿದೆ. Thank you bro. Like ಕೊರ್ರಲಿ. ಲೈಕ್ ಕೊರ್ಲೆ ಕಂಡ ಜಪ್ಪಿಯ ಏ ಕಂಡ ಜಪ್ ನಟ್ರೆ ಉಂಟಲ್ಲ ಕಂಡ. ನೀ ನಿಗ ಇಲ್ಲದ ಕಂಡ ನಡ್ಲ ಸುರುಟು ಬೊಕ್ಕ ಮುಲ್ತ ನಡ್ರೆ. ಅದೇ ಶರದ್ ಶರದಾ. ಇಲ್ಲದ ಕಂಡ ನಡ್ತೀನಿ. ಅಂದು ಈ ನಡ್ತಾನ ಓಯೆ. ನಡ್ತೀನಿ. ಅಲ್ಲ ನಟ್ಟಿದಾಗಲಿ. ಏ ನಟ್ಟಿದೆ ಯಾರು ಲೆಕ್ಕ. ನೀನು ತೂವನ್ರೆ ಗತ. ಮ್ಯಾಚ್ ಅಜ ಮ್ಯಾಚ್. ಊಟ ಬಂದಿದೆ, ಊಟ ಬಂದ್. ಅಪ್ಪಂಜ ಫ್ರೆಂಡ್ಸ್ ವಿರುದ್ಧವಾಗಿ ಟೀಮ್ ಜವಣರು ಒಬ್ಬರು ಟೀಮ್ ಜವಣರು. ನಮ್ಮ ಈ ಕಂಡು ಜತ್ತೊಂದಲ್ಲ ವಾಲಿಬಾಲ್ ಗಬ್ಬೆರಿ. ನೆಕ್ಸ್ಟ್ ಪಂದ್ಯ ಪರಶುರಾಮ ಒಬ್ಬರು ವಿರುದ್ಧವಾಗಿ ಯಬ್ಬ ಮುಂದೆ ಯಬ್ಬ. ಕನ್ನಾಡು ಫ್ರೆಂಡ್ಸ್ ಅಮ್ಮುಂಜಿ. ವಾಬ. ಎರಡೂ ತಂಡದ ಆಟಗಾರರು ಸಿದ್ಧವಾಗಿರಿಸಬೇಕಾಗಿದೆ. ಪುಣ್ಯ ನಿಗಲು ಏನಾದ್ರು ಮೂಲು ಜಲಕ್ರೀಡೆ ಗೊಬ್ಬುನ ಕೆಸರು ಕ್ರೀಡೆಯ ನಮ್ಮ ಜವಣಿಯರ್ ಗೊಬ್ಬೊಂದಿಲ್ಲರು. ಏ ಜೋಕುಲ್ ಮ್ಯಾಚ್ ಮಗಲಿ. ಏ ನಿಖಿಲ್ ಜೋಕುಲ್ ಎದುರು ಗೊಬ್ಲೆ. ಓಯ್. ಏ, ಎಂಚ? ಅದೇ ಪಿರಂದ ಮತ್ತೆ ಗಾಡ್ ಬರ್ಬಿಡ್ತೀನಿ. ಯಾರ ಕೈಲಿ ಬಾಲ್ ಇದೆಯೋ ಅವರ ಎಡಭಾಗದಲ್ಲಿ first one, second one out. ಕ್ರೀಡಾಕೂಟಕ್ಕೆ ವಂದಿಸ್ತಾ ನಿಮಗೆ ಅಭಿಮಾನಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸಿಕೊಳ್ಳುತ್ತಿದ್ದೇವೆ. ಟೇಕ್ ಮೇ. ಈ ಕಡೆ ಬಾಲ್ ಪಾಸಿಂಗ್ ಆಗ್ತಾ ಇದೆ, ಮಕ್ಕಳ ಬಾಲ್ ಪಾಸಿಂಗ್. ನಾನು ಇಲ್ಲ ಕಡೆ ಬಿಡ್ಲಿ, ನಾನು ಇಲ್ಲ ಕಡೆ ಬಿಡ್ಲಿ. ಯಾರ ಕೈಲಿ ಬಾಲ್ ಇದೆಯೋ ಅವರ ಲೆಫ್ಟ್ ಸೈಡ್ ಅಲ್ಲಿ ಇಬ್ರು ಔಟ್. ಆಪುಜಿ ನಾನು ಸಾಗರ್. ಆಪುಜದ ಆಡ ಬಲ ಪಿರಲೆ. ಬಲ ಬಲ ಏ. ಯಾ ಯಾ. ಲೋಕಲ್ ಗೊಬ್ಬರಿಗೆ ಬಲ ಸಾಗರ್. ಉಮ್ಮೆ, ಉಮ್ಮೆ. ನಿನ್ನ ಬಲ. ಯಬ್ಬಾ ಯಬ್ಬಾ. ತಪಲಿ ಚೂರು ಹೊಟ್ಟೆ. ಹೆಂಗನ್ನ ಒಂಜಿ ಮ್ಯಾಚ್ ಆಂಡ್ ಸೋತೆ ಎಂಕಲ್. ನೀರು ಸೋತಾರೆ. ಮೊಗಲ್ ಜೋಕುಲ್ ಎದುರು ಇನ್ನತಿ. ಏನು ಜೋಕುಲ್ ಎದುರು ಮರ್ಲ ಜೋಕುಲ್ ಮಲ್ಲಗಲಿ. ಎಂಕಲ್ ಸೋತ ಚಾಪುಂಡು ನಮ್ಮ ಕೆಸರು ಕತ್ತೆ. ಪೂರ ಆಂಡ್ ಗೊಬ್ಬುದು ಒಣಸು ಬಿದ್ದ. ಮನಸ್ಸು ಬಿದ್ದಾರ್ದ ಲೈನ್ ನಮ್ಮ ಮಧ್ಯೆ ಸೇರ್ಕ ಆತ ಊಟ ಸುಯೇಲ್ ಅಲ್ಲೇ ಅಂತ ಅಲ್ಲೇ ಅಂತೀಯ. ಬ್ಯೂಟಿ ಪ್ಲಸ್. ಮುಂತಿಯ ಮುಂತಿಯ ಏ ಅಂದ ನಮ್ಮ ಉಣ್ಕಾತ ರಡ್ ರಡ್ ಎನ್ನ ಚಾಪ್. ನೋ ನೋ ಊಟ. ಆ it's rain rain come away. ಸಿಟಿಗೆ ಬರ್ಪುನಿ. ಅಪ್ಪಣ್ಣ ಉಸೋಂಗ ನಮ್ಮ ಡಾನ್ ಬತ್ತಿ. ಓಕೆ ಮಗ ಜೋಕುಲ್ ಎದುರು ವಿನ್ನ ಇರತ್ತ ನಾಚಿಕೆ ಬಿಜ ಈ ಬಗೆಯರು. ನೆಕ್ಸ್ಟ್ ತೂಲ ಮ್ಯಾಚ್ ಏನ್? ಎಂಕಲ್ ಮಲ್ಲಗನ ಎದುರು ಇನ್ನ ತೋತೀನಿ ಮಲ್ಲ. ಎಂಕಲ್ ತೂಲ. ಆ? ಜೇಡಿಯೋ ಜೇಡಿ ಏನೇ ಮಂಡಿ ಗೊತ್ತಲ್ಲ, ಆ ಒಂಜಿ ಬಾಲೆ ಒಣಸು ಬಾಲೆ ಒಣಸು ಅಂತ ಯಾವರ್ತಿ ಪೊಗದು ಪೂವಲ್ ಉಳೋದಿಲ್ಲ ಬಾಲೆ ಒಣಸು ಬಂದು ಆಯ್ತು ಬಂದ್ರಿ ಬಾಲೆ ಪೋಪೆದಲೆ ಬಾಲೆ ಬಾಲೆ. ಏ ಸನತ್ ಒಂದ್ಲ ಒಂದ್ಲ ಈ ಮೇನ್ ಬೋರ್ಡ್. ಮೇಯ್ ನೀರು. ಮೇನ್ ನೀರು. ಪೀಸ್ ಬೇಡ ಸುಕ್ಕದ. ಬುಳ್ಕಂಗಲ್ಲ ಹೇಳು. ಏ ನಿಖಲ್ ಸೇರ್ನೆ ಎಲ್ಲ ಬರ್ಬೆ ಬೇಜಾರು ಜೊತ ಎಂಕಲ್ ಮಧ್ಯೆ ಸೇರಿ ಒಂದು ಏರಿಯಾವು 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 ಸೇರ್ನಿ ಬಲ ಮಗ ವಿಶೇಷ ಯಾಕಂದ್ರೆ ಯೂಟ್ಯೂಬ್ ಏ ಸನಿತ್ ನಮಸ್ತೆ. ಜೋಕುಲ್ ನಡುಟ್ಟು ನೂರಿ ಆತ ಮರ್ಯಾದೆ ಇಜ್ಜದ. ಎಂಕಲ್ಲ ನಾವು ಉಂಡು ಸಿಕ್ಕು, ಅದೇ ಉಂಡು ಸಿಕ್ಕುವದ. ಬಾಯ್ ಬಾಯ್. ಈಗ ಈಗ ಅಲ್ಲಲ್ಲಿ ಬಿಸ್ಲರಿ ಬಾಟ್ಲ್ ಹಾಕಿದ್ದಾರೆ, ಅಲ್ಲಲ್ಲಿ ಮಜ್ಜಿಗೆ ತಂದು ಹಾಕಿದ್ದಾರೆ. ಯಾರು ಜಾಸ್ತಿ ತಗೊಂಡು ಬರ್ತೀರಿ, ಅವ್ರಿಗೆ ಬಹುಮಾನ ಇದೆ. ಹಾ, come on, fast, move. ಒಂಚೂರು ಇಂಚು ಬತ್ತಲ್ಲ ಅಲ್ಲೊಂದು ವೈಫೈ ಕತ್ತು ಮಾರ ಯೂಟ್ಯೂಬ್ ಮಾತ್ರ. ಬರ್ತಾರೆ ಒಣಸಂಡ ಒಣಸಂಡ ಪ್ಯಾಕ್ ನಮ್ಮ ಪ್ರವೀಣಿ ಬಾಲೆಗೆ ಒಣ ಏ ಗಣೇಶ ನಾಲ್ಕನೇ ಪಂದ್ಯವಾಗಿ ಸವಿನಯ ಒಪ್ಪೂರು ಪಾಡಿ ಪಾಡಿ ಗೆತ್ತು ತುಂಬಡ್ಲಿ. ಏ ಚಪ್ಪಲ್ ಕಲೆ ಚಪ್ಪಲ್ ಕಲೆ ಚಪ್ಪಲ್ ಕಲೆ. ಒನ್ನ ಸಾಯ್ಬಕ್ಕ ಕೂಡಂಜ್ ಮ್ಯಾಚ್ ಸ್ಟಾರ್ಟ್ ಆದಂಡು ಮುಲ್ಲೇರ್ ಮೇರ್. ಮುಂಜೆ ಫ್ರೆಂಡ್ಸ್ ನ ರಡ್ನೇ ಮ್ಯಾಚ್ ಮುಂಜೆ ರೌಂಡ್ ಒಂದರ ಜೋಕಲ್ನ ಎದುರು ವಿನ್ ಆಯ್ರಿ ಸೇ ಮಲ್ಲಗನ ಎದುರೆ. ಮಧುರ ಹಿಡಿದು ಬೈದು ವಾಲಿಬಾಲ್ ಕಪ್ಪೇರಿ. ಮಧುರ ಹಿಡ್ ಬೈದೆ. ಎಲ್ಲ ಬೈ ಪಿದಾಟ್ನಿ. ಎಲ್ಲೇ ಬೈಯಾಗ ಮೈ ಮೈರೆ ಎಂಕನ ಮ್ಯಾಚ್ ಕಲೆ. ಆಸ್ಟ್ರೇಲಿಯಾದಲ್ಲಿ ಹಗ್ಗ ಜಗಾಟದಲ್ಲಿ ವಿನ್ ಆದಂತ ತಂಡ ಇವತ್ತು ಉಗ್ಗೇಲ್ ಬೆಟ್ಟಿಗೆ ಬಂದಿದೆ ಅಂದ್ರೆ ಬಹಳ ವಿಶೇಷ ಅದು. ಓಯ್ ಬರದನ ಕ್ಯಾವ. ಬನ್ನಿ, ರೇಷ್ಮೆ ಟೀಮಲ್ಲಿ ಕಟಾನುಗಳಿದ್ದಾರೆ. ಕೃತಿ ಫ್ರೆಂಡ್ಸ್ ನಲ್ಲಿ ಆರ್ಚರಿ ಮಹಿಳೆಯರು. ಈಗಾಗಲೇ ಊಟ ಮಾಡಿ ಒಂದಷ್ಟು ಏ ಸಂಪು ಏ ಸಂಪು ಏ ಪ್ಲೇಸ್ ಯಾ. ಎಚ್ಚಗಂ ಎಚ್ಚಗಂ. ಹಾ ಗಣೇಶರ್ ಬಗ ಏನ ಆಂಡಿ ತಗ ಕೈ ಕಲೆ ದಾಲ ದಾಲ. ಕೃತಿ ಫ್ರೆಂಡ್ಸ್ ಗಣೇಶಣ್ಣ ಇಲ್ಲಿ. ಬರ್ಚಿ ಬರ್ಚ ಏ ಈ ನಮ್ಮ ಆದು ಸಿಕ್ಕದೆ ರಂಗಲೆಗ್ ಆಯ್ ಮಲ್ಪಿಯ ಈ ವೈಜಾತ ಈ ವೈಜಾತ ಇದ್ದ ಉಂಟಾ ಲಕ್ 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 ಇಂದು ಪೇರ್ ಮಾರಿದಲ್ಲಿ ಬರ್ಚಿ ಬರ್ಚಿ ಮಲ್ಲ ಮಂಜಿದೆ ಸಾಗರ್ ಲಕ್ ಲಕ್ ಎಂಕ ನಾದು ಬೈದೇರು ಮತ್ತು ಸಮಯ ಬೊಕ್ಕ ಬಂಡ ಎಂಕನ ಬೈಜೇರು ಅಪರೂಪ ಆತೇರು. ಆ ಆವಿಯಾ ಇಂಬೆ ಬೇಲೆ ಆಯ್ಬೇಕು ಎಂಕನ್ನ ಒಟ್ಟೆ ಇಜ್ಜೆ ಬಿಸಿ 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 ಏನೋ ಬಲಗಾಯಿ ಮಾದರಿ ಏನನ್ಪಿನ ನೆಟ್ಟೇರ್ ನೆಟ್ ಬಗ ವಿಶೇಷ ಅದು. ನಮ್ಮ ಪಿದಾಡಿಯ. ಪೂರ ಪಿದಾಡಿ ಆಂಡ್ ಆಂಡ್ ಪೂರ. ಆವೊಂದುಂಡು ನಮ್ಮ. ಪೂರ ಆಂಡ್. ನಾಲ್ ಜನ ಪಿದಾಡಿಯ. ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕುವ ಅಂಚನೆ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅವು ಮಲ್ಪ್ಲೆ, ಒಂದು ಮಲ್ಪ್ಲೆ, ಪೂರ ಮಲ್ಪ್ಲೆ. Bell button. Full ಚಂಡಿ ಮುದ್ದೆ ಆತನೆ. ಬಾಯ್. ಬಾಯ್.